ಮಡಿ ಹೋಯ್ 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 ಬೇಗ ಬೇಗ ಓವ್ಲ ಉಪ್ಪು ನೀರು ಅಜ್ಜರ ಬೇರೆ ಓವ್ಲ ಉಪ್ಪು ಯಾರೆ ಯಾರಜ್ಜಿ ಹೋಯ್ ಉಪ್ಪು ಇಜ್ಜಿ ಹೋಯ್ಗೆ ಹೋಯ್ ಬೇಗ ಕೈ ಬಿಡ್ಲಿ Poi, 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 amma detto un poi. Poi ol papa netti. Poi ol bega. ಏನು ಉಂಟು ಯಾರು ಫೋಟೋ ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚೆಲ್ಲರೂ ಸೌಖ್ಯೆಲ್ಲರನ್ನೇನು ಈಗ ಒಂಚೂರು ಬೈಲು ಬರ್ತೀನಿ ಎನ್ನ ಮಗಕ್ಕೆ ನೀ ರಜೆ ಹಾಂ ಅಂಚ ನನಗೆ ಎಲ್ಲ ಹೋಗಿ ಮಲ್ಪಂತೆ ದಿನವೆಲ್ಲ ಕುಕ್ಕಿಂಗ್ ಮಲ್ತು ಸಾಕಾದ ಆಂಡಲ್ಲ ಊರಿ ಸುಕ್ಕ ಮಲ್ತೋ ಒಂದಿಲ್ಲ ನಿಖಿಲೆ ಬೊಕ್ಕದ ಚಪಾವೆ ಓಕೆ ನೆತ್ತ ರೆಸಿಪಿ ಆಲ್ರೆಡಿ ಉಂಡು ಎನ್ನ ಲಾಗಿದ್ರೆ ನಿಖಿಲೆ ಬೋಡ್ತುಂಡ ತೂಲಿ ಓಕೆ ನೀ ರೆಸಿಪಿ ಕೊಡು ಜಸ್ಟ್ ಕಜಿಪುದ ಮಾತ್ರ ಅವ ಸಾಕಾಂಡು ಓಕೆ ಬೊಕ್ಕ ನೆನ ಇಲ್ಲಡೆ ತಿಕ್ಕು ಎಂಕುಲು ಇಲ್ಲಡೆ ಪೋಂದಿಲ್ಲ ದೇ ದೋಸೆ ತಿನ್ನ
ದೊಂಬುಡ್ದಿಕ್ಕ ದೊಂಬುಡ್ದಿಕ್ಕ ಇದು ತೊಟ್ಟುದು ಎತ್ತಿನ ನೆಟ್ಟೆ ಪಾಡುವೆ ಬೀಜ ಕೊರಿಯುಂಡು ಇಟ್ಟು ಒಂಜಿ ಉಂಡು ತೂಲೆಂದು ಇದು ದುಂಬು ಪಾರ್ದಿನ ಎಂಚತ್ತುಂಡು ಲಾಗ್ ಎಳ್ಳಿಯ ಲಾಗ್ ಇಷ್ಟ ಅಂಡು ನಿಕ್ಲೆಗ್ ಪ್ಲೀಸ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ನಿಕ್ಲೇನ ಏರಾಂಡಲ ಪೊಸತ್ ಎನ್ನ ಈ ಲಾಗ್ನು ತೂವೊಂದಿತ್ತರಡ ಈ ವಿಡಿಯೋಸ್ನು ತೂವೊಂದಿತ್ತರಡ ಪ್ಲೀಸ್ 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 ಸಬ್ಸ್ಕ್ರೈಬರ್ ಆಲೆ ಓಕೆ ಬೊಕ್ಕಲ ಇಷ್ಟ ಆದಿತ್ತಂಡ ಶೇರ್ ಮಲ್ಪಲಿ ಇನ್ನಿದಾಲ ಸ್ಪೆಷಲ್ ದಾಲ ಇಜ್ಜವೆ ಒಂಜೆಲ್ಲಿಯ ಲಾಗ್ ಮಲ್ತೀನಿ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ ಇಂಚೆರೆ ಮೋಕೆಪ್ಪಡೆ ಬಾಯ್ ಎಲ್ಲದ ಲಾಗರ್ ದಿಕ್ಕುಗ ಟಾಟಾ.